ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ಡ್ ಉರ್ದು ಸಲಾಯ್ದ ವಡ ಇಂಚ ಮನ್ಪುನು ತೂಕ ಸಾಮಾನ್ಯವಾದ ಹೋಟೆಲ್ಡು ಇಂಚ ಮನ್ಪೆರ್ ಅವೇ ಮೆಥಡ್ ನಿಕ್ಲೆ ಪನ್ಪೆ ದುಯ್ನು ಯಾನು ಕಾಂಡೆ ವಡ ಮನ್ಪುನಿಟ್ಟು ಹತ್ರ ರಾತ್ರಿ ಪೂರಂದೇನು ಒಂಜಿ 1/4 ಕಿಲೋ ತಾತ ಉರ್ದು ಸಲಾಯಿನ ಬೊದುಲೆರ ಪಾಡೊಂದೆ ಆಯ್ತು ಬೊಕ್ಕ ಏನು ನೀನು ಗ್ರೈಂಡರ್ ಈ ನಮ್ಮನೆ ಗಟ್ಟಿಯಾದ ಕಡೆ ಒಂದೆ ನೀ ಕ್ಲಿಯರ್ ಅಂಡಲ್ಲ ಗೀತಾ ಕಿಚನ್ ಚಾನಲ್ ಹೊಸ ತೂಪುನಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೊಂಡೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಾತಾಡ ನಮ್ಮ ಮಂತ್ರಿ ವಿಡಿಯೋ ಬರ್ಕೊಡು ನೆಟ್ಟಿಯಾನು ಚಿರೋಟಿ ರವೆ ಪಾಡೊಂದೆ ಬಾಂಬೆ ರವರ್ಲ ಐದ್ಲೆ ಇಲ್ಲೊಂಜಿ ರವೆ ತಿಕ್ಕುಡು ಅವೇನು ಪಾಡೊಂದು ಇಜಿನ ಅರಿತ ಪೊಡಿಲ ಪಾಡೊನೊಲಿ ನಿಕುಲು ಐಕ್ ಒಂಜಿ ಅರ್ಧ ಚಮಚದಾತ ಉಪ್ಪು ಪಾಡೊಂದೆ ಮೂಲು ಶುಂಠಿ ಬೊಕ್ಕ ಇಲ್ಲೆಲ್ಲೆ ಕಟ್ ಮಲ್ದೆ ತಾರಾಯಿ ಕಾಯಿ ಮಿರ್ಚಿ ನೆಸಲ್ ತಪ್ಪು ಪೂರ ಅವನು ಕಟ್ ಮಲ್ತು ದಿದಿತ್ತೆ ಅವನು ಪೂರ ಪಾಡೊಂಡೆ ಬೊಕ್ಕ ನೆಕ್ಕೊಂಜಿ ಚಿಟಿಕೆ ಸೋಡಾ ಪುಡಿ ಪಾಡೊಂದೆ ಮಸ್ತ್ ಬುರ್ಚಿ ನಮ್ಮ ಉರ್ದು ಸಲಾಯ್ದ ವಡ ಮನ್ಪುನ ಮೇಯ್ನ್ ಈ ಟಿಪ್ಸನ್ನು ಫಾಲೋ ಮಲ್ಪೊಡು ದಾದ ಪಂಡ ಹಿಟ್ಟನ್ನು ಒಂದು ಪೂರ ಪಾಡ್ದಾಯ್ ಬೊಕ್ಕ ಶೋಕ್ ಮಂತೊಂಜಿ 5-10 ನಿಮಿಷ ಕೈಟ್ ಶೋಕು ಮಿಕ್ಸ್ ಮಲ್ಪೊಡು ಒಂದು ಹಿಟ್ಟು ಒಂಚೂರು ಅಗರಾವಡು ಕೈക്ക് ಪೊಡಣ್ಣ ಒಂಚೂರು ನೀರ್ದ ಪಸೆ ಮುಟ್ಟವನೊಲಿ ನಿಕುಲು ಹಿಟ್ಟನ್ನು ಏತ್ ಶೋಕು ಕೈಟ್ ಕಲಪೊರ ತಾತ್ ಸಾಫ್ಟ್ ಅದು ಪಿದೆ ಕ್ರಿಸ್ಪಿ ಆಯಿನಂಚಿನ ವಡ ಮನ್ಪೊಲಿ ನಮ್ಮ ಯಾನ್ಲ ಒಂಜಿ 5-10 ನಿಮಿಷ ಈ ನಮ್ಮನೆ ಕೈಟ್ ಮಿಕ್ಸ್ ಮಲ್ತೊಂದೆ ಕೈക്ക് ಪೊಡಣ್ಣ ಒಂಚೂರು ನೀರ್ದ ಪಸೆ ಎಲ್ಲ ಮುಟ್ಟವನೊಲಿ ನಿಕ್ಲಿಗೆ ದಾದಂಡಲ್ಲ ಗೀತಾ ಕಿಚನ್ಡ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಆಯ್ನಾತ್ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ನಮ್ಮ ಚಾನಲ್ ನಿಕ್ಲು ಸಪೋರ್ಟ್ ಮಲ್ಪುಲೆ ಇದಕ್ಕೆ ತಾರಾಯ್ದ ಚಟ್ನಿದೊಟ್ಟಿಗೆ ಮಸ್ತ್ ಶೋಕ್ ಹಾಪುಂಡು ನಿಕ್ಕುಲ್ಲ ಈ ಮೆಥಡ್ ಅವರ ಉರ್ದು ಸಲಾಯ್ದ ವಡ ಮಂತದು ಎಂಚ ಬತ್ತನಂದು ನಂಗೆ ಕಾಮೆಂಟ್ ಸೆಕ್ಷನ್ಡ್ ತೆರಿಪಾಲಿ ಇತ್ತೆ ಒಂಜಿ 5-10 ನಿಮಿಷ ಎಂಚ ಕಲರ್ ತಾಯ್ಬೊಕ ಎಂಚ ವಡ ಮನ್ಪುನು ತೋಜವೆ ಒರ ನೀರುಡು ಈ ನಮ್ಮನೆ ಕೈನ ಮುರ್ಕವನೊಡು ಯಾನ್ ಪಂಡಿನ ಮೆತ್ತಡ್ಡೆ ನಿಕ್ಕುಲು ಉರ್ದುದ ಸಲಾಯ್ದ ವಡ ಮಲ್ತದು ಇಂಚ ಬತ್ತದ ನಂಗೆ ಕಮೆಂಟ್ ಸೆಕ್ಷನ್ ತಿರ್ಪಲಿ ಇತ್ತೆ ಈ ರೀತಿ ಮಲ್ತುಂಡ ನಂಗೆ ಆಂಡ್ ನಮ್ಮ ಅಪ್ಪಗನ ಎಣ್ಣೆ ಬೆಚ್ಚಾಯರದೀತ ಎಣ್ಣೆ ಶೋಕ್ ಮಾತ್ರ ಬೆಚ್ಚವಡು ಬೊಕ್ಕ ನಮ್ಮ ಉರ್ದು ಸಲಾಯ್ದ ವಡೋನು ಎಣ್ಣೆಗೆ ಬುಡ್ನಾಗ ಮಸ್ತ್ ಮಿತ್ತುಡು ಬುಡ್ರೆ ಅಲ್ಲಿ ಆಯ್ನಾತ್ ಎಣ್ಣೆಗೆ ಕೈತಲ್ಲೆ ಬುಡೋಡು ಎಣ್ಣೆಗೆ ಕೈ ತಾಗೊಂಡಲ್ಲ ಪೋಡಿಯೋಡು ಒಂದಿಜ್ಜಿದೆ ಪಂಡ ನಮ್ಮ ಕೈಟ್ ನೀರ್ದ ಪಸೆ ಬೊಕ್ಕ ಒಂದು ಉರ್ದು ಸಲಾಯ್ದ ಬಂದ ಪೂರ ಉಪ್ಪುನೆಟ್ ಹತ್ರ ದಾಲ ಆಪುಜಿ ಒಂಜಿ ಸರ್ತಿ ತಪ್ಪಂಡಲ ಮಲ್ಲೆಜಿ ಕುಡೊಂದು ಸರ್ತಿ ಕರೆಕ್ಟ್ ಅದು ನಮ್ಗೆ ಮಲ್ಪೊಲಿ ಒಂಚೂರು ಕಲರ್ ಚೇಂಜ್ ಆಯ್ನೆಟ್ಟ ಈ ನಮ್ಮನೆ ಎಣ್ಣೆಡು ಫ್ರೈ ಮನ್ಪೊಡು ಇಕ್ಲಿಗೆ ದಾದಾಂಡಲ ಒಂದು ವಿಡಿಯೋ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಂತದು ಶೇರ್ ಮಂತದು ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪೊಲಿ ನಮ್ಮ ಏಪಲ ಪೋದು ಹೋಟೆಲ್ಡ್ ತಿನ್ಪುನಿಕ್ ನಮ್ಮನೆ ಇಲ್ಲಾಡ್ ಕಲ್ತುಂಡ ನಮಕ್ ಬೋಡ್ತಿನ ಮಲ್ತು ಕೊರೊಲಿ ನಮಕ್ ನಮ್ಮ ಜೋಕ್ಲೆ ಗಂಡಲ ಮಸ್ತ್ ಕಲರ್ ಚೇಂಜ್ ಆವಡ್ಡ ಮಸ್ತ್ ಪೊರ್ತು ಎಣ್ಣೆಡು ಫ್ರೈ ಮನ್ತೊಂಡ್ಲೆ ಕುಡರೆ ಏನು ನಿಕ್ಲೆಗ್ ಎಣ್ಣೆಡು ಇಂಚ ಉರ್ದು ಸಲಾಯ್ದ ವಡ ಬುಡ್ಪುನು ತೋಜ ಒಂದುಲ್ಲೆ ನಮ್ಮ ಮಸ್ತ್ ಮಿತ್ತಿರ್ದು ಎಣ್ಣೆಗೆ ಉರ್ದುದ ವಡ ಬುಡ್ನಾಗ ಅವು ಎಣ್ಣೆ ರಟ್ಟುನ ಚಾನ್ಸ್ ಉಪ್ಪುಂಡು ಈ ಕೈತಲ್ಲೆ ಬುಂಡ ದಾಲ ತೊಂದರೆಜ್ಜಿ ಕೈಕ್ ಒಂಚೂರು ಎಣ್ಣೆದ ಪಸೆ ತಾಗುಂಡಲ ದಾಲ ಕೈಕ್ ದಾಲ ಅಂದು ಆಪುಜಿದೆ ಬಣ್ಣ ಕೈಟ್ ನೀರ್ದ ಪಸೆ ಉಪ್ಪುನೆಟ್ಟ ಹತ್ರ ನಮಕ್ ಎಣ್ಣೆದಾಲ ಬೆಚ್ಚ ಆಪುಜಿ ತುಯರತ್ತ ಯಾನ್ ಇಂಚ ಈಸಿ ಮೆಥಡ್ ನಿಕ್ಲೆ ಉರ್ದು ಸಲಾಯ್ದ ವಡ ಮಲ್ಪುನ ತೋಜಾಯಂದೆ ಈ ವಿಡಿಯೋನು ನಿಖುಲ್ ತೂಯಿನೆಕ್ ನಿಕ್ಲೆಗ್ಲ ಮಸ್ತ್ ಧನ್ಯವಾದಗಳು.